ಹಾಯ್ ಫ್ರೆಂಡ್ಸ್, ಮಾತ್ರೆಗಳ ಬುಲ್ಪದ ಸೊಲ್ಮೆಲು ಎಂಚೆಲ್ಲರು ಮಾತೆರ್ಲ ಇಂಕ್ಲು ತೂವೊಂದುಲ್ಲೆರ್ ಭಾಗೀರಥಿ ಕನ್ನಡ ವ್ಲಾಗ್ಸ್. ಇನಿ ಯಾನ್ ಬೊಲ್ಪೊಲ್ಪಗೆ ವಿಡಿಯೋ ಮಂತೊಂದುಲ್ಲೆ. ಇನಿ ಸಂಡೇ ಆತ, ಅಂಚ ಬೊಲ್ಪೊಲ್ಪಗೆ ವಿಡಿಯೋ ಮಂತೊಂದುಲ್ಲೆ. ಪಂಡ ಸಂಡೇ ಎಂಕ್ಲೆಗ್ ಮಸ್ತ್ ಕೆಲಸಲ ಇಪ್ಪುಂಡು. ಬೊಕ ದಾಯ್ತಾಂಡಲ ಸ್ಪೆಷಲ್ ಅಡಿಗೆ ದಾಯ್ತಾಂಡಲ ಎಂಕ್ಲು ಮಲ್ತೊಂದಿಪ್ಪ. ಅಂಚ ಇನಿ ದಾಯ್ತಂದ್ ಗೊತ್ತುಜಿ, ತೂವೊಡಾತೆ. ಪಂಡ ಎನ್ನ ಹಸ್ಬೆಂಡ್ ಲಕ್ಕದಾಯಕನೆ ಗೊತ್ತಾವತೆ ದಾಯ್ತ ಇನಿ ಸ್ಪೆಷಲ್ ಮನ್ಪುಣೆ ದಾಯ್ತ ಅಡಿಗೆ ಅನ್ಪುಣೆ ಪಂಡ್. ಓಕೆ, ಬೊಕ ದಾಯ್ತ ಪಂಡ ಮುರಣಿ ಒಂಜಿ ಯಾನ್ ವೀಡಿಯೋಸ್ ಪಾಡ್ದಿತ್ತೆ ಎನ್ನ ಇಲ್ಲದ. ಐಟ್ ಒಂಜಿ ಕಮೆಂಟ್ ಬತ್ತಿತ್ತುಂಡು, ಈರ್ ಈರ್ನ ಮಾಮಿಗ್ ಪಾತೆರ ನೋಡ್ಪುಜಾರ ಈರೆ ಪಾತೆರೊಂದುಲ್ಲಾರಂದ್. ಯಾನ್ ಪಾತೆರಂದೆ ಪಾತೆರ್ನ ಬುಡಂದೆ ಅತ್ತ್. ಓಕೆ, ಪಂಡ ಆರ್ ತುಳುಟು ಪನೊಂದಿತ್ತೆರತ, ಯಾನ್ ಕನ್ನಡೊಡು ಮಲ್ತೊಂದಿತ್ತೆ ವೀಡಿಯೋಸ್. ಅಂಚ ಐಕೋಸ್ಕರ ಯಾನ್ ಆರ್ ಪನ್ನೇನು ರಿಟರ್ನ್ ನಿಕ್ಲೆಗ್ ಕನ್ನಡೊಡು ಪನೊಂದಿತ್ತೆ ಅತ್ತಂದೆ ಬೊಕ ಆರ್ ಪಾತೆರ್ನ ಯಾನ್ ಪಾತೆರಂದ್ ಲೆಕ್ಕ ಮಲ್ತೊಂದಿಜ್ಜಾಂಡ್. ಓಕೆ, ನಿಕ್ಲೆಗ್ ತುಕ ಖಂಡಿತ ಯಾನ್ ನನೊರ ಪಂಡ ಯಾನ್ ಅರ್ಧನೇ ಪಾತೆರ್ಪವೆ. ಓಕೆ, ಆರ್ ಮಸ್ತ್ ಪಾತೆರುವೆರ್, ಪಾತೆರ್ನ ಇಜ್ಜಿಂದತ್. ಪಂಡ ಆರ್ ಅರ್ಧ ಕನ್ನಡ ಅರ್ಧ ತುಳು ಅಂಚ ಮಿಕ್ಸ್ ಮಂತದ ಪಾತೆರೊಂದಿತ್ತೆರ್. ಅಂಚ ಯಾನ್ ಬೊಕ ಅವೇನೇ ನಿಕ್ಲೆಗ್ ತುಳುಟು ಕನ್ನಡೊಡು ಪನೊಂದಿತ್ತೆ, ಆರ್ ತುಳುಟು ಪನ್ನೇನೆ. ಓಕೆನಾ? ತುಕ ಇನಿತ ದಿನ ಎಂಚ ಪೋಪುನಂದು. ಇತ್ತೆ ಯಾನ್ ಗೋಧಿ ದೋಸೆ ಮಲ್ಪೊಡುಂದುಲ್ಲೆ. ಗೋಧಿ ದೋಸೆ ಪೂರ ಮಂತದು ಚಾ ಪೂರ ಆದ್ ಚಾಯ ಪರ್ದು ಬೊಕ್ಕ ಯಾನ್ ನಿಕ್ಲೆಗ್ ತಿಕ್ಕುವೆ. ಓಕೆನಾ? ಮಾತೆಲ್ಲ ಪನೊಂದುಲ್ಲಾರ್ ಈರ್ನ ತುಳು ಖುಷಿ ಆಪುಂಡು ಕೇನೆರೆ ಕನ್ನಡೊಡು. ಆಂಡ ಏತೋ ಸಮಯ ಇರೋದು, ಒಂಜಿ ಆಜಿ ಅಜಿ ತಿಂಗಳು ಒಂಜಿ ವರ್ಷನ ಆದಿಪ್ಪು ಸುಮಾರು ಆಂಡ್. ಒಂಜಿ ಕಮೆಂಟ್ ಅಂಚಿನ ಬರಂದೆ. ಫಸ್ಟ್ ಟೈಮ್ ಕೂಡ ಕಮೆಂಟ್ ಅಂಚಿನ ಫಸ್ಟ್ ಟೈಮ್ ಕೂಡ ಅಂಚಿನ ಕಮೆಂಟ್ ಬತ್ತಂಡ ದಾಯ್ತ ಪಂಡ ಈರ್ನ ಕನ್ನಡ ಉಚ್ಚಾರ ಸರಿ ಆಪುಜಿಂದ್. ಆದಿಪ್ಪು ಎಂಕುಲು ಹಳ್ಳಿದಕುಲು, ಅಂಚ ಎಂಕಲ್ನ ಕನ್ನಡ ಉಚ್ಚಾರ ತತ್ತುಂಡ ನಿಕಲು ಅವಿನ ಕ್ಷಮೆ ಮನ್ಪುಲೆ. ಓಕೆ, ಬೊಕ್ಕ ಎಂಕ್ಲೆಗ್ ಐದು ಜಾಸ್ತಿ ಪನಿಯರ ದಾಲಜ್ಜಿ. ಪಂಡ ಎಂಕುಲು ಕನ್ನಡ ಇಂಚ ಪಾತೆರ ಎಂಕ್ಲೆಗ್ ರಬ್ಬಸ್ಡ್ ಪಾತೆರೊಂದು ಇಪ್ಪುನಾಗ ಎಂಕುಲು ಇಂಚ ಉಚ್ಚಾರ ಬೋಡು ಅಂಚ ಉಚ್ಚಾರ ಬೋಡು ನವೀನ ಯೋಚನೆ ಮಂತುದಿಪ್ಪುಜ. ಎಂಕುಲು ಖಾಲಿ ವೀಡಿಯೋಸ್ ದ ಮಂಡೆಡೆ ಇಪ್ಪುಂಡು. ಇನಿ ದಾಯ್ತ ವೀಡಿಯೋ ಮನ್ಪೊಡು, ಇನಿ ದಾಯ್ತ ಪಾಡು ಅಂಚಂದೇ ಇಪ್ಪುನತ್ತಂದೆ ಬೇತೆ ದಾಲ ಇಪ್ಪುಜಿ ಎಂಕಲ ಮಂಡೆಡ್. ಓಕೆ, ತುಕ ಇನ್ನಿತ ದಿನ ಯಾವ ರೀತಿ ಇನ್ನಿತ ದಿನ ಎಂಚ ಪೋಪುಂಡು ತುಕ. ಓಕೆ, ನಾನು ನಿಕ್ಲೆಗೇನು ಬೊಕ್ಕ ತಿಕ್ಕುವೆ. ಬಾಯ್. ಮುಲ್ಪ ಚಾಯ ಕೊದ್ಯೊಂದುಂಡು. ನನ ದೋಸೆಗೆ ರೆಡಿ ಮನ್ಪೊಡಾತು. ದೋಸೆಗೆ ರೆಡಿ ಮಲ್ತಿನ ಬೊಕ್ಕ ದೋಸೆ ಯಾಕೆ ಈ ಪೊಡಿಟ್ ದೋಸೆ ಅನ್ಪುನೆ ಪಂಡ ಇಂದು ಎಂಕ್ಲೆಗ್ ಸ್ಟೋರ್ ತಿಕ್ಕುನ. ಪಂಡ ಕೆಲವರು ಎಂಕ್ಲಂಚಿ ಸ್ಟೋರ್ ಅನ್ಪೆರ್, ಕೆಲವರು ಸೊಸೈಟಿ ಅನ್ಪೆರ್. ಅಲ್ಪ ತಿಕ್ಕುನ ಇಂದು ಗೋಧಿ ಪೊಡಿ. ಇತ್ತೆ ಚಪಾತಿ ಪೂರ ಕಮ್ಮಿ ಮನ್ಪುನೆ ಯಾನ್. ಚಪಾತಿ ಮನ್ಪರೆ ಪೋಪುಜಿ, ಪಂಡ ಟೈಮ್ ಯಾರುಜಿ ಚಪಾತಿ ಮನ್ಪರೆ. ಐಕೋಸ್ಕರ ಇತ್ತೆ ಜಾಸ್ತಿ ಅದು ದೋಸೆ ಮನ್ಪುನೆ. ಪಂಡ ಎಂಕುಲು ಮಸ್ತ್ ಜನ ಉಲ್ಲ, ಅಂಚ ದೋಸೆ ಮನ್ಪೆರ್ಲ ದೋಸೆನೇ ಎಡ್ಡೆ ಪಂಡದು ಯಾನ್ ಜಾಸ್ತಿ ದೋಸೆ ಸೂಪರ್ ಆಪುಂಡು ದೋಸೆ. ಓಕೆ, ಬೊಕ್ಕ ಯಾನ್ ಪುಷ್ಪವೇ ಇಂಚ ಇಪ್ಪುಂಡು. ಓಕೆನಾ? ಯಾನ್ ನೆಟ್ ಕಲಪುನು ಬೆಲೆ ಉಪ್ಪುಲ ಇತ್ತೆ ಗೋಧಿ ಪೊಡಿಲ ಪಾಡ್ದು ಮುಲ್ಪ ನೀರೆಲ್ಲ ರೆಡಿ ಉಂಡು. ಅಂಚ ಪಾಡ್ದು ಉಂದೆನ್ ಗಟ್ಟಿ ಮಂತುದು ಕಲಪುವೆ. ಓಕೆನಾ? ತುಲೆ ಈತ ದಪ್ಪ ಬೋಡು ದೋಸೆಗ್. ಈತ ದಪ್ಪ ಇಜ್ಜಿಂಡ ಎಡ್ಡೆ ಆಪುಜಿ ದೋಸೆ. ಈತ ದಪ್ಪ ಬೋಡಿ ಇಂದು ಅಪಗ ಸೂಪರ್ ಆಪುಂಡು ದೋಸೆ. ಓಕೆ, ತುಲೆ ಇಂಚ ಮೈಪೊಡು. ಇಂಚ ಮೈತ್ ಸೂಪರ್ ದೋಸೆ ಆಪುಂಡು. ಓಕೆ, ಇಂದು ಜಾಸ್ತಿ ಕಾಯಿಂಡ ಬೊಕಲ ಎಡ್ಡೆ, ಕಮ್ಮಿ ಕಾಯಿಂಡ ಜೋಕ್ಲೆ ಪೂರ ಎಡ್ಡೆ. ಓಕೆನಾ? ತುಲೆ ಇಂದು ಸೋಕಿತ್ತೆ ಕಾಯ್ದುಂಡು. ನೇನು ನಮ್ಮ ಲಕ್ಕಾಗ ಸೋಕು ಕಾಯ್ದುಂಡು. ಇಂದು ಯಾನ್ ತವಟು ಮಂತೊಂದುಲ್ಲೆ. ಪಂಡ ಇತ್ತೆ ಕೆಲವು ತವತ ಇಂದು ಕೋಟಿಂಗ್ ಪೋದಿಪ್ಪುಂಡು, ಅಂಚಿನ ತವ ಉಂದು. ಅಂಚ ಐತು ಮಂತೊಂದುಲ್ಲೆ. ಏತ್ ಶೋಕ ಅಂದತ ದೋಸೆ. ಅಂಚಿ ದೋಸೆ ಲತ್ತು, ಇಂಚಿ ರೊಟ್ಟಿ ಲತ್ತು, ಅಂಚ ಸೂಪರ್. ವಾವ್, ಸೂಪರ್. ಫ್ರೆಂಡ್ಸ್, ತುಲೆ ವಿಕಾಸ್ ದೋಸೆ ತಿನ್ನೊಂದುಲ್ಲೆ. ವಿಶಾಕು ಬೊಕ್ಕ ವಿಕಾಸ್ ಲಕ್ಕದಾವಡು, ನಾನ ಲಕ್ಕದಜೆ. ಅಂಚ ಯಾನ್ ಒಂಜಿ ಗ್ಲಾಸ್ ಬೆಚ್ಚ ನೀರು ಪರೊಂದುಲ್ಲೆ. ಇಂದು ರಡ್ನೇ ಗ್ಲಾಸ್. ಫಸ್ಟ್ ಒಂಜಿ ಗ್ಲಾಸ್ ಬೆಚ್ಚ ನೀರು ಪರಿಯೆ, ಅಂಚ ಇತ್ತೆ ರಡ್ನೇ ಗ್ಲಾಸ್ ದ ಬೆಚ್ಚ ನೀರು ಪರೊಂದುಲ್ಲೆ. ಹಾಯ್ ಅಂಪುಲೆ, ಹಾಯ್. ದಾದಿ ಚಿಂಪು ನೀರು ದೋಸೆ. ಸುಮಾರು ಅರ್ದಿನ ಕುಂಟು ಬರೋಂಡು. ಅವೇನು ಏನ ಮಡ್ತೊಂದುಲ್ಲ ಇತ್ತೆ. ಮರ್ತದು ದೀದು ಯಾನ ನಿಕ್ಲೆಗ್ ಬೊಕ್ಕ ತಿಕ್ಕುವೆ. ಓಕೆನಾ? ಅಂಚ ಸುಮಾರು ಉಂಡು. ಒಂಜಿ ರಡ್ಡ್ ದಿನ ಕುಂಟು ಅಂಚನೆ ದೀದಿತ್ತೆ, ಅವೇನು ಮಡ್ಪಂದೆ. ಅಂಚ ಅವೇನು ಪೂರ ಇತ್ತೆ ಪೂರ ಮಡಿತೋನುಲ್ಲ. ಫ್ರೆಂಡ್ಸ್, ಎಂಕ್ಲು ಅಡಿಗೆಗೆ ರೆಡಿ ಆತ. ಯಾನ್ಲ ಹಸ್ಬೆಂಡ್ ಲ ತುಲೆ ಕುಕ್ಕರ್ ಹೋದೊಂದು ದಡೀರ್ ಪಂಜಿದ ಮಾಸ ಮಂತೊಂದುಲ್ಲ. ಐತ ರೆಸಿಪಿ ಯಾನ್ ಸಪ್ರೇಟ್ ಬೇತೆನೆ ಪಾಡುವೆ. ಅಂಚ ಯಾನ್ ಇತ್ತೆ ಲಾಗ್ ದೊಟ್ಟಿಗೆ ಚುಚುರು ನೀಕ್ಲೆಗ್ ತೊಚ್ಪೊಂದುಲ್ಲೆ. ತುಲೆ ಮುಲ್ಪ ಪೂರ ಐಕ್ ಪಾಡ್ ಐಟಮ್ ಪೂರ ರೆಡಿ ಮಂತುದೀತೆ, ಕಟ್ ಮಂತುದೀತೆ. ಅಂಚನೆ ಎನ್ನ ಹಸ್ಬೆಂಡ್ ಮುಲ್ಪ ದಾಯ್ತ ಮತ್ತ ಐಕ್ ಪಾಡುವೆರ್ ಕುಕ್ಕರ್ ಬಂದದೆ ನಿಕ್ಲೆಗ್ ತೋಜ್ಪಾವೆ ಬ್ಯಾಕ್ ಕ್ಯಾಮರಾ. ಫ್ರೆಂಡ್ಸ್, ತುಲೆ ನನ್ನ ಹಸ್ಬೆಂಡ್ ಫ್ರೈ ಮಂತೊಂದುಲ್ಲೆರ್. ಅವು ಸೋಂಪು ಫ್ರೈ ಮಾಡ್ತದೆ ಪಂಡ ಫುಲ್ ವಿಡಿಯೋಸ್ ಯಾನ್ ಬೇತೆನೆ ಪಾಡುವೆ. ಐಕೋಸ್ಕರ ಯಾನ್ ಅರ್ಧ ಅರ್ಧ ತೋಜ್ಪಾವೊಂದುಲ್ಲೆ. ಐತ ಐಕ್ ಚೂರು ನೀರು ಪಾಡ್ದು, ಮಸಾಲೆ ಪಾಡ್ದು, ನೀರು ಪಾಡ್ದು, ಚೂರು ಏನಕ್ಕೆ ಅವು ಕೊದ್ದಿಲೆಕ್ಕ ಅಂಚ ಬೊಕ್ಕ ಐಕ್ ಮಾಸ ಪೂರ ಆ್ಯಡ್ ಅನ್ಪುಣೆ. ಓಕೆ, ಇತ್ತೆ ಗಂಜಿ ಪೂರ ದೀದಾವಡು ದೀವಡಾತೆ ನನ. ಅಂಚ ಕಜಿಪೂರ ಫಸ್ಟ್ ಆಂಡ ಉಪ್ಪು ಪಕ್ಕ ಬೊಕ್ಕ ಹಾಕೊಂಡು ಅಂಚ ಬೊಕ್ಕ ಪೂರ ರೆಡಿ ಮಂತುದು ಕೊರೊಡರೆ ಈಗ. ಅಂಚ ಇಜಿಂದ ಆರಿ ಮಲ್ಪುವೆರ್. ಫ್ರೆಂಡ್ಸ್, ಕಜಿಪು ರೆಡಿ ಆಂಡ್. ಪಂಜಿದ ಕಜಿಪು ರೆಡಿ ಆಂಡ್. ನನ್ನ ನುಪ್ಪು ದೀವಡೋರ. ನುಪ್ಪು ದೀದಾಯಿ ಬಿಟ್ಟಿಗೆ ಎಂಕ್ಲ ಒಣಸು ಪಂಡ ಬಡ ಒಂದುಂಡು, ಟೈಮ್ ಲಾ ಒಂದು ಬತ್ತಂಡು. ಅಂಚ ಬೇಗ ಬೇಗ ಗಂಜಿ ನುಪ್ಪು ದೀದು ಒಣಸುಗು ರೆಡಿ ಆಪ. ಓಕೆ, ನಾನು